दीपं शरणं शरणं गौरीसुतं शरणं शरणं गौरीसुतं एकदन्तं गजाननं शूर्पकर्णं लम्बोदरम् एकदन्तं गजाननं शूर्पकर्णं लम्बोदरम्. ರಾಜುಲ್ಲೇರು ಶ್ರೀಮತಿ ಜಯಲಕ್ಷ್ಮಿ ಮೋನಪ್ಪ ಪೂಜಾರಿ ಕುಂಪಲ ಬೇರೆ, ಗೌರವಾಧ್ಯಕ್ಷರು ಕೇಸರಿ ಮಾತೃಮಂಡಳಿ ಕುಂಪಲ ಬೇರೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಬಹುಮಾನದ ಸ್ಪಾನ್ಸರ್ ಲಾಂದ್ ಅರೇನು ಯಾನ್ ಈ ಪೊರ್ತುಡು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಬಂತು. ಅಧ್ಯಕ್ಷರು ಯುವವಾಹಿನಿ ಕೇಂದ್ರ ಸಮಿತಿ ಮಂಗಳೂರು, ಅಂಚನೆ ಬೇರೆ ರಾಷ್ಟ್ರೀಯ ಯುವ ಪ್ರಶಸ್ತಿನ ಮುರಣಿ ಅರ್ನ ಮುಡೇಗ್ ಏರ್ಸ ಇಂಚಿನ ವ್ಯಕ್ತಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಆರು ಬೈದೇರು. ಅರೇನ ಯಾನ್ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀ ನರೇಶ್ ಕುಮಾರ್ ಸಸಿ ಸಸಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಗೂ ಮಕ್ಕಳ ದಿನಾಚರಣೆದ ಈ ಒಂಜಿ ಶುಭ ಗಳಿಗೆಡ್ ಜೋಕ್ಲೆನೆ ಎಂಕುಲು ಒಂಜಿ ಬಾಲ ಪ್ರತಿಭೆನೆ ಒಂಜಿ ಈ ಕಾರ್ಯಕ್ರಮಗೂ ಲೆಕ್ಕೋಡು ಪನ್ಪಿನ ಒಂಜಿ ನೆಟ್ಟಡ್ ಇನಿ ತೀರ್ಥ ಪೂಜಾರಿ ಪೊಳಲಿ ಮೇರಿನ ಲೈದ. ಮೇರ್ನ ಹೆಚ್ಚಿನ ಒಂಜಿ ಪೊಲಬುನು ಲಾಸ್ಟಿಗೆ ಪಂಡ್ರೆ ಉಲ್ಲ. ಆರ್ಲ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಲ್ಲೆರ್. ಅರೆನ್ನ ಯಾನ್ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲೆ. ಕುಮಾರಿ ಸೌಮ್ಯ ಯೋಗೀಶ್ ಮೇರು ಪೂ ಕೊರ್ದು ಗೌರವ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಶ್ರೀ ಕೃಷ್ಣಪ್ಪ ಪೂಜಾರಿ, ನಿವೃತ್ತ ಪ್ರಬಂಧಕರು, ಗೋಕರ್ಣನಾಥ ಕೋಪರೇಟಿವ್ ಬ್ಯಾಂಕ್ ಮೇರೆ. ಗೋಕರ್ಣನಾಥ ಬ್ಯಾಂಕ್ ಅನೇಕ ವರ್ಷ ಸೇವೆ ಸಲ್ಲಿಸಿದ ಇತ್ತೆ ನಿವೃತ್ತಿ ಆದುಲ್ಲೇರು. ಮೇರೆ ಇಂದೇ ತಂದೆ ಯಾರು ಸಜೀಪ ಧೂಮವತಿ ಕಲ್ಲೊಡ್ಡಿ ಪಂಜುರ್ಲಿ ದೈವ ಅಲ್ತ ದೇವಸ್ಥಾನದ ಅಧ್ಯಕ್ಷರಾದುಲ್ಲೇರು. ಆರು ಎಂಕಲೊಟ್ಟಿಗೊಲ್ಲೇರು. ಅರೆನ್ನ ಯಾನಿ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತ ಕೃಷ್ಣಪ್ಪ ಪೂಜಾರಿ ಮೇರೆಗೆ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕದ ಕೋಶಾಧಿಕಾರಿ ಯತೀಶ್ ವೆಂಕಯ್ಯ ಮೇರು ಪೂ ಕೊರ್ದು ಗೌರವ ಕೊರೊಡು ಪಂದ್ ಕೇನೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಈ ಒಂಜಿ ಫೋಟೋ ಸ್ಪರ್ಧೆದ ತೀರ್ಪುಗಾರರಾದ ಬತ್ತದ ಈ ಒಂಜಿ ಜೋಕಲ್ನ ಫೋಟೋನು ಆಯ್ಕೆ ಮಾಡ್ತದ ಎಡ್ಡೆ ರೀತಿದ ತೀರ್ಪು ಕೊಡ್ತೇನೆ ಅಶೋಕ್ ಕುಮಾರ್ ಗುರಿಕಾರರು, ಶ್ರೀ ಚಿರಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ. ಅಂಚನೆ ಆರ್ ಕ್ಲಿಕ್ ಸ್ಟುಡಿಯೋದ ಮಾಲಕೇರ್ಲ ಆದುಲ್ಲೆರ್. ಅರೆ ಜ್ಞಾನಿ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲೆ. ಕೇನೊಂದುಲ್ಲ. ಅಂಚನೆ ಶ್ರೀಮತಿ ಚಂದ್ರಾವತಿ ಕೊಲ್ಯ, ಅಧ್ಯಕ್ಷರು ನಾರಾಯಣಗುರು ಮಹಿಳಾ ಮಂಡಳಿ. ಅರೇನ ಅಂಚಿನ ಕೇಂದ್ರ ಸಮಿತಿದ ಮಾತಾ ಪದಾಧಿಕಾರಿಗಳೆಲ್ಲ ಯಾನಿ ಪೊರ್ತುಡು ಪುರಸ್ಕಾರರು ಬೊಕ್ಕ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಪ್ರಚಾರ ನಿರ್ದೇಶಕರಾಯಿನ ಶ್ರೀಯುತ ಕುಸುಮಾಕರ್ ಕುಂಪಲ ಆರು ಈ ಕೊಂಡಾಟದ ಬಾಲೆದ ಪೊಲಬುನು ಕೊರಿಯರೆ ನಮ್ಮ ದುಂಬುಗು ಬರಂದುಲ್ಲೆರ್. ಇತ್ತೆ ಶ್ರೀಯುತ ಕುಸುಮಾಕರ್ ಕುಂಪಲ ಮೇರು ಕೊಂಡಾಟದ ಬಾಲೆ 2019ತ ಪೊಲಬುನು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಕರಿನ 2 ವರ್ಷದ್ದು ದುಂಬು ಮೂಲು ಉದಿಪನ ಅಂಡ್. ಯುವ ವಾಹಿನಿದು ಅವೇತೋ ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ಮಲ್ಪುನಂಚಿನ ಸಂಘಟನಾತ್ಮಕವಾಯಿನಂಚಿನ ಈ ಒಂಜಿ ಸಂಸ್ಥೆ. ಈ ಸಂಸ್ಥೆಡು ವಿದ್ಯೆ, ಉದ್ಯೋಗ, ಸಂಪರ್ಕ ಪನ್ಪಿನ ಈ ಮೂಜಿ ಪ್ರಮುಖ ಧ್ಯೇಯನ ಪತ್ತೊಂದು ನಮ್ಮ ಸಮಾಜದ ಎಡ್ಡೆಡ್ಡೆ ಕೆಲಸ ಕಾರ್ಯಗಳನ್ನು, ಸೇವೆಗಳನ್ನು ಮಲ್ತೊಂದು ಬರೋದಿಲ್ಲ. ಅಂಚಾದ ಪುನಗ ನಮ್ಮ ಈ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕಗಳ ವಿಶೇಷವಾದ ಅಂಚಿನ ಕಾರ್ಯಕ್ರಮ. ಆ ಕಾರ್ಯಕ್ರಮದ ಒಟ್ಟಿಗೂ ನಮ್ಮ ಸಮಾಜದ ಈ ಒಂದು ಸಂಘಟನೆಗೂ ಒಲವು ತೋಜಾದು ಬರುಡು. ಇವೇ ಕಾರಣಗಳ ನಮಕೊಂಜಿ ಆ ಒಂದು ಚೌಕಟ್ಟುಂಡು ಕಾರ್ಯಕ್ರಮ ಮಲ್ಪರೆ. ಕೇಂದ್ರ ಸಮಿತಿದ ಆಯ್ನನ ಒಂಜಿ ಬೈಲ ಉಂಡು. ಆಯ್ತ ಪ್ರಕಾರವಾಯಿನ ಬಹಳ ಪ್ರಾಮುಖ್ಯವಾಯಿನಂಚಿನ ಕಾರ್ಯಕ್ರಮಗಳಿಗೆ ಮಾತ್ರ ಒತ್ತು ಕೊಡ್ಪಿನಂಚಿನ ಈ ಸಂಘಟನೆ. ಅಂಚಾದ ಪುನಗ ಊರುಡೊರ್ಮೆಲ ಈ ಒಂಜಿ ಸಂಘಟನೆ ಇದೊಟ್ಟಿಗೆ 35 ಘಟಕನು ಪಟ್ಟಣೊಂದು ಮಾಮಲ್ಲ ಕಜ್ಜೆలను ಸಮಾಜದ ಮಲ್ತೊಂದುಂಡು. ಅಂಚಾದ ಪುನಗ ನಮ್ಮ ಕೊಲ್ಲೆಡ್ಲ ಒಂಜಿ ಎಡ್ಡೆ ಕೆಲಸದ ಮುಖಾಂತರ ಈ ಸಂಘಟನೆಗೆ ನಮ್ಮ ಸಮಾಜದ ಬಂಧುಲು ಒಲವು ತೋಜಾವೊಡು. ದಾಯೆಗ್ ಪನ್ನಗ ನಮ್ಮ ಒಂಜಿ ಕೆಲಸ ಅತ್ತನ ಕಾರ್ಯಕ್ರಮ ಮಲ್ಪುನಗ ನಮ್ಮ ಹಿತೈಷಿಗಳ ಒಂದು ಆತು ಅರ್ಥ ಇಜ್ಜಂದಿನಂಚಿಂತನ ವ್ಯವಸ್ಥೆಗೆ ಕಾಸಿನ ಒಂದು ಕಾರ್ಯಕ್ರಮ ಮಲ್ತನ್ನ ಆಯ್ತು ಅರ್ಥ ಇಜ್ಜಿ. ಈ ಸಂಸ್ಥೆ ಒಳ್ಳೆ ರೀತಿಗಳ ಅಂಚಿನ ಕಾರ್ಯಕ್ರಮ ಮಲ್ಪದ ಪೂಪುಜಿ ಕಾರ್ಯಕ್ರಮದ ಆ ಒಂದು ಪ್ರಾಮುಖ್ಯತೆಯನ್ನು ಕೊರ್ದು ನಮ್ಮ ಬಂಧುಲು ಇಂದಕ್ಕೆ ನಮ್ಮ ಸಂಘಟನೆಗೆ ಒಲವು ತೋಜಾವಡು ಪಂಪಿನ ಒಂಜಿ ಸಂಘಟನಾತ್ಮಕವಾಯಿನ ದೃಷ್ಟಿಡು ಸಂಘಟನೆಗೆ ಬಲ ಬರಗೋಡು ಪಂಪಿನ ಒಂಜಿ ದೃಷ್ಟಿಗೆ ಒಂದು ಕರಿನ ವರ್ಷ ಕೊಂಡಾಟದ ಬಾಲ 2018 ಎಂಕುಲು ಆಯೋಜನೆ ಮಲ್ತೊದ್ದುತ್ತ. ಈ ಒಂಜಿ ಕಜ್ಜೆಗು ಫೋಟೋ ಸ್ಪರ್ಧೆಗೆ ಎಂಕ್ಲೆಗ್ ಎಡ್ಡೆ ಒಂಜಿ ಸ್ಪಂದನೆ ತಿಕ್ಕದು. ಕರಿನ ವರ್ಷ 30 ಫೋಟೋ ಬತ್ತಿತ್ತುಂಡು. ಐಟು ಬಾರಿ ಶೋಕದ ಐಕ್ಗೆ ಐನಂಚಿನ ಒಂಜಿ ಚೌಕಟ್ಟನು ಸ್ಪರ್ಧೆದ ನೀತಿ ನಿಯಮ ನಿಬಂಧನೆಯನ್ನು ಮಲ್ತದು ಎಂಕುಲು ಆ ಪೊರ್ಲುಡೆ ಅಚ್ಚುಕಟ್ಟಾದ ಮಲ್ತದಿತ್ತ. ಅಂಚಾದ ಪುನಗ ಈ ಸಂಸ್ಥೆಗೆ ಎಂಕುಲ ಐನತಿ ವ್ಯಾಪ್ತಿಡು ಯುವವಾಹಿನಿ ಕೊಲ್ಲೆ ಘಟಕಗೆ ಎಡ್ಡೆ ಪುಗಾರ್ತೆಲ್ಲ ಬತ್ತುಂಡು. ಆ ನಿಟ್ಟಿಡು ಈ ವರ್ಷಲ ಎತೋ ಜನಕ್ಕಲ್ನ ಬೇಡಿಕೆ ಇತ್ತು ಈ ವರ್ಷ ಕೊಂಡಾಟದ ಬಾಲ ಇಜ್ಜ ಪಂಡದು. ಅಂಚಾದ ಪುನಗ ಖಂಡಿತವಾದ ಎಂಕುಲು ಈ ವರ್ಷ ಮಲ್ಪೆರೆ ಜನಕ್ಕಲ್ನ ಬೇಡಿಕೆಗೆ ಅನುಗುಣವಾದ ಎಂಕುಲು ಮಲ್ಪೆರೆ ಐಕ್ ಒಂಜಿ ದುಂಬು ಪತ್ತ. ಈ ವರ್ಷದ ಅಧ್ಯಕ್ಷರ್ಲ ಐಕ್ ಎಡ್ಡೆ ಒಂಜಿ ಉಮೇದನು ಕೊರ್ದು ಎಂಕ್ಲೆಗ್ ನಿರೀಕ್ಷೆಗೆ ಮೀರಿನಂಚಿಂತನ ವ್ಯವಸ್ಥೆದ ಆ ಒಂಜಿ ಜೋಕುಲ್ನ ಫೋಟೋ ಈ ವರ್ಷ ಬೈದಂಡು. ಸಾಧಾರಣವಾದ ಕರಿನ ವರ್ಷದ್ದು ಒಂಜಿ ಪಟ್ಟು ಜಾಸ್ತಿ ಫೋಟೋಸ್ ಬೈದನ. ಎಂಕ್ಲೆಗ್ ಎಲ್ಪ ಫೋಟೋ ಬರ್ತದೆ ಸಾಧಾರಣ ಬೆಳಗಾಮು, ಬೆಂಗಳೂರು, ಮೂಡಿಗೆರೆ, ಇಂಚ ದೂರದವರು ಕತಾರರ್ದೆಲ್ಲ ಬೈದಂಡು. ಜೋಕುಲು ಸಾಧನೆಗೆ ಎಂಕ್ ಭಾರಿ ಖುಷಿ ಆಪುಂಡು. ಜೋಕುಲು ಕಲ್ತದ ಸಾಧನೆ ಮಲ್ಪುನ ಉಂಡು, ಭಾರಿ ಖುಷಿ ಆಪುಂಡು. ಆಂಡ ದುಂಬುದ ದುಂಬು ನಮ್ಮ ಪೊಣ್ಣು ಜೋಕುಲೇನು ದುಂಬು ಬರಿಯರ ಬಿಡೋದು ಇತ್ತಿಜೇರು. ಇತ್ತೆ ಐಕ್ ಪೊಣ್ಣು ಜೋಕುಲು ಐಕ್ ಪ್ರತಿ ಒಂಜಕ್ಲ ಪೊಣ್ಣು ಜೋಕುಲೇ ಆರ್ಯಾತೆ ಉಳ್ಳೇರು. ಅಂಚಾದ ಪುನಗ ಪೊಣ್ಣು ಜೋಕುಲೇ ಸ್ಟ್ರಾಂಗ್ ಪಂಡದು ಎಂಕ್ ಅವು ಭಾರಿ ಖುಷಿ ಆಪುಂಡು. ಅವತ್ತದ ಈ ಕೊಂಡಾಟದ ಬಾಲೆ ಪನ್ಪುನ ಮಾತ ಸವೆತ ಮಾತ ಜೋಕುಲ್ಲ ಕೊಂಡಾಟದ ಬಾಲೆಲು. ಅಂಡ ಅಕುಲು ಕೊಂಡಾಟದ ಜೋಕುಲು ಮಲ್ಲ ಐಬೊಕ ಯಾನ್ ಕೊಂ ಓ ಯಾನ್ ಒಂಜಿ ಕೊಂಡಾಟದ ಬಾಲೆ ಆದಿತ್ತೆ, ಎಂಕ ಒಂಜಿ ನೆನಪುದ ಎಂಕ ಕಾಣಿಕೆ ಉಂಡು ಪಂಡದು ಜೋಕ್ಲೆ ಮಲ್ಲ ಐಬೊಕ ಒಂಜಿ ಐಕ್ಲೆಗ್ ಒಂಜಿ ಖುಷಿ ಆಪಿನ ಒಂಜಿ ಉಂಡು. ಅಂಚಾದ್ ಈ ಈ ವಿವಾಹ ವಾಹಿನಿದಕ್ಲು ಒಂದೊಂಜಿ ಕಾರ್ಯಕ್ರಮ ಮಲ್ಪುನ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಒಂದು ಆಯೋಜನೆ ಬರ್ತದೆ. ಅಕಲ್ನ ಜೋಕ್ಲನ್ನ ಬರ್ತದೆ. ಆ ಮೂರು ಸೇರಿದ ಬೆಂಗಳೂರಿಗೆ ಭಯಪಂಡ ಅಕಲ್ನ ಜೋಕ್ಲನ್ನ ಬರ್ತದೆ. ಮೂರು ಸಂಭ್ರಮ ಪಡೆಯರೆ ಒಂದು ಅವಕಾಶ ಮುಟ್ಟು ಕೊಡ್ತಾರೆ. ಈ ಅಕ್ಕಳು ಪತ್ತೊಂದು ಬಾಳೆಹಣ್ಣು 19 ಮೂರು ಪಡು ಸಂಭ್ರಮ ತೂನಗ ಎಂಕ್ಲೆಲ ಭಾರಿ ಖುಷಿ ಆಪುಂಡು. ಎಂಕುಲು ಇಂಚಿನ ಅವಕಾಶ ಪೂರ ವಂಚಿತರಾದಿತ್ತ ಪಂಡುದು ಒಂಜಿ ಪಶ್ಚಾತ್ತಾಪ ಒಂದು. ಆ ಸಮಯಡು ಇಂಚಿನ ಅವಕಾಶ ಏಲ ಅಂಚಿನ ಒಂಜಿ ಪ್ರಾಯೋಜನೆ ಮಲ್ತಿಜೇರು. ಅಂಚಾದ ಎಂಕೆ ಅವಕಾಶ ತಿಕ್ಕಿದಿ ತಿಕ್ಕಿದಿ ಉಂಡು. ಅಂಚ ಇನಿ ಈ ಸಂಭ್ರಮ ಪಡುಪುನ ಅಂಚಿನ ಮಾತಾಪಿತರಿಗೆ ಯಾನಿ ನನಗ ಭವಿಷ್ಯದ ಆ ಜೋಕುಲೆನ್ ವಾ ರೀತಿ ಬುಳಪಾವರು ಬೊಕ್ಕ ವಾ ರೀತಿದ ಅಕಲೆಗ್ ನನದ ಜೀವನದ ಬೋಡಾಯಿನ ನೀನು ಕಲ್ಪಿಸೋದು ಕೊರ್ಪಾರು ಪಂಡದು ಕೊರ್ಪಾರು ಪಂಡದು ನಾನು ಕೆಲವೊಂದು ವಿಷಯ ನಿಕ್ಲೆ ಪಣ್ಣಾರ ಅವಕಾಶ ಒಂದು ಪ್ರಯತ್ನ ಮಲ್ಪಾರು. ನಿಖಲ್ನ ಬಾಲೆ ಇತ್ತೆ ಎಲ್ಲಿಯಾದ ಮುಲ್ತೊಂದು ಇತ್ತೆ 3 ವರ್ಷದ ಬಾಲೆ. ಆ ಬಾಲ್ಯದ ಹವ್ಯಾಸ ಗುಣಲಕ್ಷಣ ಇತ್ತೆ ನಿಖಲೆ ಐನು ಗುರುತಿಸದೆ ಐತು ಬೋಡಾಯಿನ ಕಾರ್ಯಕ್ರಮ ರೂಪಿಸೋದು ಬೋಡಾಪುಂಡು. ದಾಯಪಂಡ ಬಾಲೆ ಪ್ರತಿ ಊರ್ಲ ಜಾತಕ ಮಲ್ಪುವಾರು. ಬೊಕ್ಕ ಆ ಜಾತಕದ ಪ್ರಕಾರ ಅಕ್ಲ ರಾಶಿದ ಪ್ರಕಾರ ಅಕ್ಲ ಎಂಚಿನ ನಿಕ್ಲೆಗ್ ವಾಹನದ ವಿದ್ಯೆ ಕೊರಡು. ಕೆಲವು ಜೋಕುಲು ಜಾತಕ ಇಪ್ಪುಂಡು ಕೆಲವು ರಾಶಿದಗಳಿಗೆ ಆ ನಿಂಕ್ಲು ಮಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಮಲ್ಪೊಡು. ಕೆಲವು ತಗಲೆ ಒನ್ನ ಬಾಲ ಮಲ್ಲಾಂಡ ಡಾಕ್ಟರ್ ಆವಡು, ಒನ್ನ ಬಾಲ ಮಲ್ಲಾಂಡ ಇಂಜಿನಿಯರ್ ಆವಡು, ಇಂಚಿನ ಮಾತ ಕೆಲವು ತಗಲೆ ಒಂಜಿ ಆಸೆ ಆಮಿಷನ್ ಉಂಡು. ಆಂಡ ನಿಕ್ಲೆಗೆ ನಿಖಲ್ನ ಬಾಲದ ಭವಿಷ್ಯ ನಿಖಲು ರೂಪಿಸಾಯರೆ ನಿಖಲು ಖುಷಿ ಪತ್ರ ಪತ್ರ ಮೊದಲಕ ಮಲ್ಪೆರೆಗ್ ಆಪುಜಿ. ಆ ಜಾತಕಡು ಆ ಬಾಲೆಗೆ ವಾ ರಾಶಿಡ್ ಪುಟ್ಟುನ ಬಾಲೆಗೆ ಎಂಚೆಂಚಿನ ಮಲ್ಪೊಡು ಪಂಡುದು ಅವು ನಮ ನಿಖಲು ಮಲ್ತನತ್ತೆ. ನಮ್ಮ ಪೂರ್ವಡು ನಮ್ಮ ಋಷಿ ಮುನಿಕುಲು ಅಕುಲು ತಯಾರು ಮಲ್ತನ ಜಾತಕ ಅವು ಅಕಲ್ನ ಪೂರ್ವ ಜನ್ಮದ ಕರ್ಮ ಪ್ರಾರಬ್ಧ ಪ್ರಕಾರ ಅಕಲ ಮತ್ತೊಂದು ಬರ್ತದೆ ಪಡೆಯೊಂದು ಬರ್ತಾವೆ. ಐಕ್ಕೆ ತಕ್ಕಾದ ನಿಕಲು ಜಾತಕ ಅಂತ ಇಪಾದನಿಕಲು ಅಗಲಿಗೆ ಎನ್ಕರೇಜ್ ಮಾಡ್ತದೆ. ಅಗಲೇ ಬೇಡ ನೀನು ಸವಲತ್ತನ್ನು ಒದಗಿಸೋದು ಕೊರುಂಡ ಅವು ಐತ ರೀತಿ ಇರ್ಬೋದು. ನಾನು ಇದಕ್ಕೆ ಉದಾಹರಣೆ ಕೊಡ್ಪ, ಒಂದು ಮೇಷರಾಶಿದ ಒಂದು ಬಾಲೆ ಅಂಡ, ಮೇಷರಾಶಿದ ಬಾಲೆ ನಿಕಲು ಅಂಚ ನಿಕಲು ಯಾವ್ದಾಂಡ ಒಂದು ಮಲ್ಲ ಆರ್ಟಿಸ್ಟ್ ಆವೊಂದು ಪಂಡ ಪಿದಾಡೆ ನಿಕಲು ಐನ ಆರ್ಟಿಸ್ಟ್ ಮಲ್ಪಾರ ಆಡಿಸಿ ಆಮೇಲೆ ಸ್ಪೋರ್ಟ್ಸು ಪಾಡುವಾರ, ಆಮೇಲೆ ಸ್ಪೋರ್ಟ್ಸ್ ಆಪೆ ಐಟೆಲ್ಲ ನಾಳು ಪಾದ ಉಂಡಾಕಿ ಬೇತೆ ಬೇತೆ ರೀತಿಡು ಆಯ್ಕು ಎಂಚ ಆಬಡು ಜಾತಕ ನಿಕಲು ಬೈರತ್ನಕಂಡ ಅದರ ಜಾತಕದ ಸರಿಯಾದ ಗೊತ್ತಿತ್ತನಕಲ ನಿಕಲು ತೊಯ್ಪಾರಂಡ ಆ ರೀತಿ ಆ ಬಾಲೆ ನಿನ್ನಕಲಿಗೆ ಬೆಳಪಾಯರ ಸಾಧ್ಯ ಉಂಟು. ಅಂಚನೆ ಪ್ರತಿಯೊಂದಿನ ಆ ಬಾಲೆ ಪ್ರಥಮ ಪಾದ, ದ್ವಿತೀಯ ಪಾದ, ತೃತೀಯ ಪಾದ ಅಂದ್ರೆ ಅಂಚಿನ ಬೇತೆ ಬೇತೆ ಪಾದವು ಬೇತೆ ಬೇತೆ ರೀತಿಯ ಉಂಟು. ಪ್ರತಿಯೊಂದಿನ ಅಂಚನೆ ಕೆಲವು ರಾಶಿದಕ್ಕಲು ಅಂಚನೆ ಉಂಟು. ಬಾಲೆ ಬಾರಿ ಮೇಲೆ ವಾಗ್ಮಯ ಮಾಡೋದು ಕೆಲವು ದಕ್ಕಲು ಉಂಟು. ಕೆಲವು ಫ್ರೆಂಡ್ಸ್ನ ನಡತನತಾನೆ ಆ ವಾಗ್ಮಯರ ಸಾಧ್ಯನೇ ಜೀವ ಬೇಡ. ಆ ಸಿಂಹ ರಾಶಿ ಬಿಟ್ಟು ನನ್ನ ಹಾಗೆ ವಾಗ್ಮಯರ ಸಾಧ್ಯ ಆಗುದು ದೇವಂಡ ಗಜ ಗಂಭೀರವಾದಿಪ್ಪು ಅಂಚಾದ ಹಾಗೆ ವಾಗ್ಮಯರಾಗುದು ಆಡನಿಕ್ಲಿ ದಾದ ಲೀಡರ್ಶಿಪ್ ಕೊರಿಯರ್ ಕೊರಿಯರ್ ಲೀಡರ್ಶಿಪ್ ಆತು. ಅದೇ ನಿಂಗೆ ಪ್ರತಿಯವರೆಗಿಲ್ಲ ಈ ನೇನು ನಿಖಲ್ ದಾನ ಹೇಳ್ಕೊಡು ಬೇಡ. ನಿಖಲ್ನ ಬಾಳೆನ ಜಾತಕದ ಪ್ರಕಾರನೇ ಆಗಲೇ ಬೇಡ ನೀನು ಕೊರೊಂದು ಕೊಡಿ ಆಗಲೇ ಉಜ್ವಲ ಭವಿಷ್ಯ ಕೊಡಲಿ ಹೇಳ್ಬೋದು. ಬೊಕ್ಕ ಬಾಲೆಗೆ ನಮ್ಮ ಪೂರ್ವಜರು ಪೂರ ಶಾಸ್ತ್ರೋಕ್ತವಾದಾಗಲಿ ಎಂಚನೆ ಮಾತಾ ಮಲ್ಪಡ ಕಾರ್ಯಕ್ರಮಗಳು ಮೊದಲು ಹೋಗಾರ ಐತ ಪ್ರಕಾರನೇ ಜೋಕುಲು ಬೆಳವಣಿಗೆ ಎಲ್ಲ ಹಾಕೊಂಡು ಪಂಡ ಪಂಡು ಪಂತೇರು ದೇವನ ನಿಖಲು ಪ್ರಾಥಮಿಕವಾದ ಇನ್ನು ಮಲ್ಪಡ ಇನ್ನು ಮಲ್ಪಂಡ ಲಾಸ್ಟ್ ಹೋಗ್ತಾರಂಡ ಆ ಬಾಳೆದ ಬೆಳವಣಿಗೆ ಎಲ್ಲ ಕುಂಠಿತ ಬಂತಾರೆ. ಈತನಿಗೆಲ್ಲ 3 ವರ್ಷದ ಬಾಳೆ ಆ ಬಾಳೆಗೆ ಈತ ಇನ್ನು ಅಂಗನವಾಡಿ ಇತ್ತನು ತುಂಬ ಅಂಗನವಾಡಿ ಕಾಲೇಜ್ ಅಂದರೆ ತುಂಬ 14 ವರ್ಷ ಮುಟ್ಟ ಜೋಕ್ಲೆಗೆ ಶಾಲೆ ಕಡಪನ ಕ್ರಮದ ಪೂರ್ವ ಕಾಲಡಿ ಇದ್ದಾನೆ ಋಷಿಮುನಿಕಲ್ನಕಲ್ ಆಶ್ರಮ 14 ವರ್ಷದ ಪಕ್ಕ ನಂಗಿತ್ತ ನಮ್ಮ ಜೋಕ್ಲೆ 3 ವರ್ಷದ ಶಾಲೆ ಗಣಿಕಲಿಗೆ ಕಲ್ಪಾರ ಒಂದುన్నారు. ಈಗ ಒತ್ತಡ ನಿಕ್ಕಲಾಕ ವಜ್ಜಾವನ ಪೂರ್ಣ ಹೊರಿಸ ಒಂದುన్నారు. ಐನ ಆಯ್ನ ಮಾತು ಕಡಿಮೆ ಮಾಡ್ತದೆ. ಆ ಬಾಳೆಗೆ ಒಯ್ಕ್ ಇಂಟ್ರೆಸ್ಟ್ ಉಂಡ ಆ ಇಂಟ್ರೆಸ್ಟ್ ಇತ್ತ ಪ್ರಕಾರ ನಿಕಲಾಗಿಗಳಿಗೆ ಪ್ರೋತ್ಸಾಹ ಕೊರಲೆ ಅನ್ಕೊಂಡು ಅಂಚನೆ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತದೆ. ಮತ್ತು ಪ್ರಯೋಜನವನ್ನು ಪಡೆದು ಎನ್ನ ಬಾಲ ಇಂಚಿನ ಪ್ರೈಸ್ ದಿಕ್ಕದಲ್ಲಿ ಪಂಡದ ಹೆಮ್ಮೆ ಪಡ ಇತ್ತು ಪ್ರಸಾ ಪ್ರೈಸ್ ಇಂಚಿನ ಮಾತಾಪಿತರಿಲ್ಲ ಇನ್ನು ಐಕಲ ಹೆಚ್ಚಿಗೆ ಅದು ಪ್ರೈಸ್ ಇಜ್ಜಂಡಾರ ಮಲ್ಲೆತ್ತು ಎನ್ನ ಬಾಲ್ಯ ಜ್ಞಾನವನ್ನು ಪ್ರದರ್ಶನ ಮಂತ ಪಂಡ ಹೆಮ್ಮೆ ಪಡಪುಣಿಂಚಿನ ಆ ಮಾತಾಪಿತರಿಗಳ ಯಾನಿ ನಿಜವಾದ ಅಭಿನಂದನೆ ಕೊರಂದಿಲ್ಲ. ನಿಖಲ ಬಾಳೆಗೆ ನನಗೆ ಇನಿ ಹತ್ತಿರ ನನ್ನ ಸರಿ ನಿಖಲಿಗ ಸರಿಯಾದ ನಿಖಲು ನಿಖಲಿಗೆ ಬಾಳೆ ನಿಖಲು ಬಾಳೆ ನಿಖಲು ಕಲ್ಪ ಹೊಡೆದಿಜ್ಜಿ ನಿಖಲ ಪ್ರಯತ್ನ ಮಾತ್ರ ಇಲ್ಲಿ ಮಾತ್ರ ಅಂಡ ನನದ ನೆಟ್ಟಂಡಲ್ಲ ನಿಖಲ ಸಂಭ್ರಮ ಹೆಚ್ಚಿನ ಮಲ್ಪನ ಜನ ಇದು ಪ್ರೈಸ್ ಸಿಕ್ಕಂದ ಇತ್ತು ನನದ ಸಮಯಡು ಆ ಪ್ರೈಸ್ ಸಿಕ್ಕದ ಸಂಭ್ರಮ ಅವಕಾಶ ತಿಕ್ಕಾಡು. ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ಒಂದು ವಿಭಿನ್ನ ಪರಿಕಲ್ಪನೆಯನ್ನು ಯುವವಾಹಿನಿಗೆ ಪರಿಚಯ ಮಾಡಿಕೊಡಂಚಿನ ಯುವವಾಹಿನಿಗೆ ರಿಜಿಸ್ಟರ್ ಕೊಲ್ಲೆ ಘಟಕ ನಾನು ಕೇಂದ್ರ ಸಮಿತಿಯ ಪರವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಅಲ್ಪ ಒತ್ತವು ಕೊಂಡಾಟದ ಬಾಲಿಗೆ ಪ್ರತಿಕ್ರಿಯೆ ಕೊಡದು ಎಲ್ಪೊಡ್ದಲ ನಿಟ್ಟು ಜೋಕಿನ ಫೋಟೋ ಕಡಪನಂಚಿನ ಪ್ರತಿಯೊಂದು ಅಪ್ಪೆಗಳ ಅಮ್ಮೇರೆಗಳ ಕೇಂದ್ರ ಸಮಿತಿಯ ಪರವಾದ ಅಭಿವಂದನೆಯನ್ನು ಸಲ್ಲಿಕೆ ಮಾಡ್ಕೊಂಡಿಲ್ಲ. ಕೇವಲ ಸ್ಪರ್ಧೆ ಮಾತ್ರ ಆ ಸ್ಪರ್ಧೆದೊಟ್ಟಿಗೆ ನಮ್ಮ ಭಾಗವಹಿಸುವ ತಂತ್ರಾಂಚಿನ ಮನೋಭಾವವನ್ನು ಮಾತ್ರ ತೋರ್ಪಡಿಸಿದರು. ಅವತ್ತೊಂದು ಕತ್ತಲದ ಪುರ್ತು ರಾತ್ರಿದ ಪುರ್ತದ ಪೂರ್ವ ಬಾಲೆಯಲ್ಲಿ ತಂಬತ್ತದ ಈ ಕಾರ್ಯಕ್ರಮದ ಭಾಗವಹಿಸದೆ ಈ ಕಾರ್ಯಕ್ರಮದ ಔಚಿತ್ಯವನ್ನು ನಿಖಲು ಹೆಚ್ಚು ಮಾಡಿಕೊಡ್ತಾರೆ. ಸೊ ನಿಖಲಿಗೆ ಮಾತುಗಳನ್ನು ತುಂಬುರೋದಾದ ಅಭಿನಂದನೆಯನ್ನು ಸಲ್ಲಿಕೆ ಮಾಡ್ಕೊಂಡು ಕೊಂಡಾಟದ ಬಾಲಪಂದ್ರ ಪರಿಕಲ್ಪನೆ ನಿರ್ವಹಣೆಗೆ ಪರಿಚಯ ಮಾಡ್ತೀನಿ ಕೊಲ್ಲೆ ಘಟಕ ನಾನು ಅಭಿನಂದಿಸಲ್ಪ. ಆ ಕೊಂಡಾಟದ ಬಾಲೆಡು ಮಸ್ತ್ ಫೋಟೋಸ್ ಮಾತ್ರ ಬರ್ತಿತ್ತಂದ್ರೆ ಆ ಫೋಟೋನ ಆಯ್ಕೆ ಮಾಡ್ತಾರೆ. ಇತ್ತಿನ ಫೋಟೋರ್ದು ಭಾರಿ ಶೋಕದ ಫೋಟೋ, ಆ ಬಾಳದ ಎಕ್ಸ್ಪ್ರೆಷನ್ ಮುಖಚರ್ಯೆ ಬಕ ಆ ಬಾಳದ ವರ್ಷಕ್ಕೂ ತಕ್ಕಂತಿನ ಆ ಎಡ್ಡು ಫೋಟೋ ಪಂಡದ ಆಯ್ಕೆ ಮಾಡ್ತಾರೆ. ಎನ್ನನ್ ಬಕ ಎನ್ನ ಯೋಗ ಗುರು ಆಯ್ನ ಲಕ್ಷ್ಮೀನಾರಾಯಣ್ ಸರ್ ವ್ಯಕ್ತಿತ್ವರು ಆರ್ಲ ಯಾನ್ಲ ಒಟ್ಟಿಗೆ ಅದು ಸೆಲೆಕ್ಷನ್ ಮಾಡ್ತದ. ಆರ್ಲ ಮಸ್ತ್ ಅನುಭವಿದ ಜನ. ವಿಜಯ ಕರ್ನಾಟಕ ಪೇಪರ್ ದಕ್ಕಲೆ ಇಂಚಿಂತನೆ ಒಂಜಿ ಪಂತವನ್ನು ಆಯೋಜನೆ ಮಾಡ್ತೀನಕ್ಕೆ ಆರ ಆ ಸ್ಪರ್ಧೆಗಳ ಆಯ್ಕೆ ಮಾಡ್ತಾರೆ ಪೋದಿತ್ತೀರಿ. ಅಂಚಾದ ಎಂಕ್ಲೆಗ್ ಮಸ್ತ್ ಕಷ್ಟದಲ್ಲ ಆತಿಜ. ಆ ಫೋಟೋ ಕೊರ್ನಗೆಲ್ಲ ಅಂಚೆನೆ ಎಂಕ್ಲೆ ಖಾಲಿ ಫೋಟೋಸ್ ಮಾತ್ರ ಕೊಡ್ತೇವೆ. ಐಟ್ ಬಾಲದ ಕುದರಿಂಚಿನ ಬಾಲದ ಅಪ್ಪನ್ನ ಏರು ಆ ಏರ್ನ ಬಾಲೆ ಪಂಪಿನ ಎಂಕ್ಲೆ ಓಲ ವಿಚಾರ ಗೊತ್ತಿಜ್ಜಂಡು ಇತ್ತಿನ ಫೋಟೋನು ಎಡ್ಡೆ ರೀತಿಡ್ ತೂದು ಆಯ್ಕೆ ಮಾಡ್ತದ. ಅಂಚನೆ ಯುವ ವಾಹಿನಿ ಮಾತಿನಂಚಿಂತ ಇನ್ನು ಒಂಜಿ ಕೆಲಸ ಆತು ವಾರ್ಡದ ದಿನೋಟದಾದನಾಕ್ಲೆ ಮದ್ಯಮುಕ್ತ ಮುದ್ರಂಗಿದ ಒಂಜಿ ಕಾರ್ಯಕ್ರಮ ನಿಜವಾದ ಸಮಾಜಮುಖಿಯೇನ ಒಂಜಿ ಕೆಲಸವು. ಮದ್ಯ ಮುಕ್ತ ಮದ್ರಂಗಿ ಕಾರ್ಯಕ್ರಮ ಇತ್ತದ ಈ ಪರಿಸರಡು ಎಂಕಲೊಂಜಿ ಮದ್ರಂಗಿದ ಕಾರ್ಯಕ್ರಮ ಎಂಚ ಹಾಕೊಂಡು ಪಂಡದವು ನಿಕ್ಲೆಗೆ ಮಾತ್ರ ತೆರಿದಪ್ಪು. ಈ ಈ ಒಂಜಿ ಬೊರ್ಚಂಗಿನ ಆಡಂಬರದ ಆಚರಣೆನೆ ಉಂತಾವೋಡು ಪಂಪಿನ ಒಂಜಿ ಮಹಾ ಒಂಜಿ ಎಡ್ಡೆ ಉದ್ದೇಶ ಅಕ್ಲ ಇತ್ತಂಡೆ. ಇಂದು ಏತಿ ಎಡ್ಡೆಯನ್ನು ಪಂಡನಾಗ ದುಂಬುದ ದಿನಟು ಅಕ್ಲ ಯುವ ವಾಹಿನಿದ ಸದಸ್ಯರಿಗೆ ಅಭಿನಂದನೆ ಪರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮದ ನನ್ನ ದುಂಬಗೆ ಜನಕುಲೆ ತಿಕ್ಕರೆ ಸಾಧ್ಯತೆ ಉಂಡು. ಅಂಚನೆ ಅಕ್ಲ ಮಲ್ಪುನಂಚಿನ ಮಸ್ತ್ ಎಡ್ಡೆ ಕಾರ್ಯಕ್ರಮಗೂ ಎಂಕಲೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಮೂತ ಪ್ರತಿಯೊಂಜಿ ಸದಸ್ಯರಿಗೆ ಅಭಿನಂದನೆ ಮಲ್ತೊಂದುಲ್ಲೆ. ದಾಯಕೆಂದು ಪಂಡನಾಂಡ ಒಂಜನೇ ಅದು ಕೊಂಡಾಟದ ಬಾಳೆ ಆ ಪುದರ್ ಕೇನಗನೆ ಎಂಕ್ಲೆಗ್ ಕೊಂಡಾಟ ಒಂದುಂಡು. ಆ ಪುದರ್ ದಿನಕ್ಕೆಲ್ಲ ಒಂಜಿ ಎತ್ತು ಒಂಜಿ ಎಡ್ಡೆ ಮನಸ್ಸುಡು ದೀತೆರ ಅವು ಎಂಕ್ ಒಂಜಿ ಬಾರಿ ಒಂಜಿ ಖುಷಿಯ ಒಂದುಂಡು. ಅಂಚನೆ ಕುಸುಮಕ್ಕರ್ ಅವಾರ್ಡ್ ಅಧ್ಯಕ್ಷರಾಯಿನ ಆನಂದೇರ್ ಅವಾರ್ಡ್ ಎಂಕ್ಲೆಗ್ ಎಲ್ಲೆಡ್ದೆ ಎಡ್ಡೆ ಪರಿಚಯ ದಕ್ಕಲೆ ಅಕ್ಲ ಕೆಲ್ದೆ ಬಸ್ತು ಎಡ್ಡೆ ಎಡ್ಡೆ ಕೆಲಸ ಎಂಕ್ಲೆ ಅಪ್ಪಪ್ಪಗೆ ಅನ್ನ ತೆರೆಯೊಂದುಲ್ಲ ದುಂಬಕಲ ಅಕ್ಲೆಗ್ ಬೇರೆ ಪ್ರತಿ ಸದಸ್ಯರಿಗೆಲ್ಲ ದೇವೇರು ಈ ಒಂಜಿ ಸಮಾಜೋಡು ಎಡ್ಡೆ ಕೆಲಸ ಮಲ್ಪೆರೆ ಅಕ್ಲೆಗ್ ದೇವೇರು ಎಡ್ಡೆ ವಿದ್ಯೆ ಬುದ್ಧಿ ಆಯುರ ಆರೋಗ್ಯ ಸುಖ ಸಂಪತ್ತು ದೀರ್ಘ ಆಯುಷ್ಯ ಕೊರಡು ಅಕ್ಲ ಸಂಸಾರದ ಸೂತ್ರಗು ಅಷ್ಟ ಐಶ್ವರ್ಯ ಸೌಭಾಗ್ಯ ಸಂಪತ್ತನ್ನು ಅಂಚನೆ ಕೀರ್ತಿಡು ನಡಪಿಲಕ ಆ ದೇವೇರು ಅಕ್ಲೆ ನಂಬುದಂಚಿಂತ ದೈವ ದೇವೇರು ಅಂಚನೆ ಗ್ರಾಮದ ದೇವರು ಕುಲದೇವರು ಪೂರಾ ದೈವ ದೇವರು ಅವರಿಗೆ ಬೆರಿಸಾಯ ಉಂಟಾಡ ಪಂಡದೆ ಆನ್ ರಡ್ಡ ಪಾತೆರನ್ನು ಪಂಡದೆ ಪಾತೆರ ಸೇರ್ದ ಬಾಲೆಗು ಆ ರೀತಿದ ಪುದರು ದೀವೋಡು ಪನ್ಪುನ ಒಂಜಿ ಉತ್ಸುಕತೆಡ್ ಉಪ್ಪೇರ ಆ ಫೇಸ್ಬುಕ್ ಪೂರ ತೂವೊಂದು ಆ ರೀತಿ ಪುದರ್ ಆ ಬಾಲೆಗ್ ಕೊರಡು ಪನ್ಪಿನ ಒಂಜಿ ಉಂದೆಟ್ ಆ ಒಂಜಿ ಬಾಲೆಗ್ ಪುದರ್ ದೀಪೆರ್. ಅದೇ ರೀತಿ ನಮ್ಮ ಯುವವಾಹಿನಿ ತಂಡ ಈ ಕಾರ್ಯಕ್ರಮಗ್ ಜೋಕುಲ್ನ ಈ ಕಾರ್ಯಕ್ರಮಗ್ ಬಾರಿ ಪೊರ್ಲುದ ಕೊಂಡಾಟದ ಬಾಲೆ ಯಾಪಂಡ ನಮ್ಮ ಯಾಪಲ ಪೇಪಡ್ ತೂಪ ಮುದ್ದು ಮಕ್ಕಳ ಫೋಟೋ ಸ್ಪರ್ಧೆ ಮುದ್ದು ಕಂದಮ್ಮಗಳ ಪುಟಾಣಿಗಳ ಪಂದ್ ಆನಂದು ಬಾರಿ ಕ್ಯೂಟ್ದ ಒಂಜಿ ಪೊರ್ಲುದ ಪುದರ್ ದೀತೆರ್ ಕೊಂಡಾಟದ ಬಾಲೆ ಉಂಡು. ಐಕೋಸ್ಕರ ಸುರುಕಾದ ಯುವದಿಂದ ಆ ಪುದರ್ ದೀತಿನ ಸಮಿತಿ ದಕ್ಲೆಗ್ ವೈಯಕ್ತಿಕವಾದ ಕೃತಜ್ಞತೆ ಬಾರಿ ಪೊರ್ಲುದ ಪುದರ್. ಅದೇ ರೀತಿ ಬಾರಿ ಸಂತೋಷ ದಯಪಂಡ ಎಂಕಲ್ನ ಬಿಲ್ಲವ ಸಂಘಡ್ ಯಾಪಲ ಮೀಟಿಂಗ್ ಪನ್ಪೆರ್ ಯುವಕರು ಸೇರುಡು ಯುವಕರು ಬರಡು ಪಂದ್ ಯಾಪಲ ಕಾರಣ ಮೂಜಿ ವರ್ಷದಿಂಚ ಯುವಕರು ಬರಂದುಲ್ಲೆರ್ ಬಾರಿ ಖುಷಿ ಆವೊಂದುಂಡು. ಆಂಡ ನಮ್ಮ ಕುಸುಮಾಕರ್ ದುಂಬದ 25 ವರ್ಷದ ದುಂಬದ ಆಲೋಚನೆ ದೀದ್ ಇತ್ತೇನೆ ಮುದ್ದು ಕಂದಮ್ಮ ಜೋಕ್ಲೆನ್ ಬಾಲೆನ್ ಇತ್ತೇನೆ ತಯಾರು ಮನ್ಪುನ ರೀತಿಡ್ ಒಂಜಿ ಸ್ಪರ್ಧೆನೆ ದೀತೆರ್. ದಾಯೆಪಂಡ ಒಂಜಿ ಬಾಲೆನ್ ಫೋಟೋ ಸ್ಪರ್ಧೆಗ್ ಬೋಡಾಂಡ ಐತ ಅಪ್ಪೆಮ್ಮೆ ಮೂಜಿ ತಿಂಗೊಳಿಂಚ ಆ ಫೋಟೋ ಆ ರೀತಿ ಒಂಜಿ ಎಕ್ಸ್ಪ್ರೆಷನ್ ದೆಪ್ಪೊಡು ಪನ್ಪುನ ಒಂಜಿ ಉತ್ಸುಕತೆ ಅಕ್ಲ ಆ ತಯಾರಿ ಮಂತದ ಬಲದ ಫೋಟೋನು ದೆತ್ತದು ಕಡಪುಡುವೆರ್. ಅವೇ ರೀತಿ ಇನಿ ಬಾರಿ ಖುಷಿ ಆಪುಂಡು ಎಂಕ್ಲೆಗ್ ಆ 25 ವರ್ಷದ ಬಕ್ಕದ ಜೋಕುಲು ಎಂಚ ತಯಾರಾಪೆರ್ ಪನ್ಪುನ ಒಂಜಿ ರೀತಿಡ್ ಇನಿ ಆ ಜೋಕ್ಲೆನ್ ತೂನಗ ಖುಷಿ. ಅದೇ ರೀತಿ ಈ ಕೊಂಡಾಟದ ಬಾಳೆದ ಸ್ಪರ್ಧೆಡ್ ಪ್ರೈಸ್ ತಿಕ್ಕಿಜಿಡ್ಲ ಮಲ್ಲೆಜಿ ಆ ಬಾಳೆದ ಅಪ್ಪೆಮ್ಮೆಲು ಆ ರೀತಿ ಎಂಕುಲು ಆ ಬಾಳೆನ ಫೋಟೋಕು ತಯಾರು ಮಂತೊಂದು ಎಕ್ಸ್ಪ್ರೆಷನ್ ಕೊರೊಂದು ಮಂತದಾರ. ಅದೇ ರೀತಿ ಆ ಮುಂದುವರಿಕೆನ ಉತ್ಸಾಹನ ಕುಗ್ಗದೆ ಆ ಉತ್ಸಾಹನ ಮುಂದುವರಿಸಿದ ಆ ಬಾಳೆಗು ಆಯಿನಾತ್ ಎಂಕುಲು ಪ್ರೋತ್ಸಾಹ ಕೊರೊಂದು ದುಂಬಗ್ ಒಂಜಿ ಎಡ್ಡೆ ರೀತಿಡ್ ವೇದಿಕೆಡ್ ಪ್ರಶಸ್ತಿ ಓ ಅನ್ನ ಒಂಜಿ ಕಲೆಟ್ ಪ್ರಶಸ್ತಿ ತಿಕ್ಕುಲಕ್ಕ ಅಕ್ಲೆಗ್ ಪ್ರೋತ್ಸಾಹ ಕೊರೊಂದು ಬಲೆ ಪನೊಂದು ಎಂಕ್ ಈ ವೇದಿಕೆಡ್ ರಡ್ಡ್ ಪಾತೆರ ಪನಿಯರೆ ಅವಕಾಶ ಕೊರ್ನ ಯುವವಾಹಿನಿ ಘಟಕ ಕೊಲ್ಯ ಘಟಕಗ್ ಧನ್ಯವಾದ ಕೊರೊಂದು ಎನ್ನ ರಡ್ಡ್ ಪಾತೆರನು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಜೊತೆ ಕಾರ್ಯದರ್ಶಿ ರಾಜೇಶ್ ಬಂಟ್ವಾಳ, ಸಂಘಟನಾ ಕಾರ್ಯದರ್ಶಿ ಹರೀಶ್ ಸನಿಲ್ ಕಂಕನಾಡಿ, ಮಾಜಿ ಕಾರ್ಯದರ್ಶಿ ಸುನಿಲ್ ಕೆ ಅಂಚನ್, ಅಂಚನೆ ನಮ್ಮ ಕೊಲ್ಯ ಘಟಕದ ಸ್ಥಾಪಕ ಶಿಲ್ಪಿ ಶ್ರೀಯುತ ಜಯಕುಮಾರ್ ಕೊಲ್ಯ ಅಕ್ಲ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಳ್ಳೇರು. ಅಕ್ಲ ಉಪಸ್ಥಿತಿ ಇಲ್ಲ ಇನ್ನಿತ ಪೊರ್ತುಡು ನಮ್ಮ ಗುರುತಿಸ ಒಂದಲ್ಲ. ಅಂಚನೆ ಬಿಲ್ಲವ ಸೇವಾ ಸಮಾಜದ ಮಾಜಿ ಗುರುಕಾರನು ಆನಂದ್ ಎಸ್ಕೊಂಡಾನ, ಹಿರಿಯ ಸದಸ್ಯರಾಯನ ಗೋಪಾಲಕೃಷ್ಣ ಸೋಮೇಶ್ವರ, ಮುತ್ತಪ್ಪ ಪೂಜಾರಿ ಕುಂಪಲ, ಸತೀಶ್ ಉಳ್ಳಾಲ್, ಬಾಳಪ್ಪ ಪೂಜಾರಿ, ತಿಮ್ಮಪ್ಪ ಅಂಚನ್, ಸೀತಾರಾಮ್ ಎಸ್ ಕರ್ಕೇರ, ರಾಘವ್ ಮಾಸ್ಟರ್, ಅಂಚನೆ ಮಹಿಳಾ ಮಂಡಳದ ಕೆಲವು ಸದಸ್ಯರ ಮೂಲ ಉಪಸ್ಥಿತಿ ಉಳ್ಳೇರು. ಅಕ್ಲೆಲ್ಲ ಇಂಕ್ಲೆ ಈ ಪೊರ್ತುಡು ಗುರುತಿಸ ಒಂದಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ನಮ್ಮ ಮಾನಾದಿಗೆ ಮನ್ಪುನ ಶ್ರೀಯುತ ತೀರ್ಥ ಪೂಜಾರಿ ಪೊಳಲಿ ಮೇರ್ನ ಅಮ್ಮಲ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಳ್ಳೇರು. ಆರೆಲ್ಲ ಈ ಪೊರ್ತುಡು ನಮ್ಮ ಪೂರೆಲ್ಲ ಪರವಾದ ಸ್ವಾಗತ ಮಂತೊಂದು ಅಕ್ಲ ಗುರುತಿಸ ಗುರುತಿಸ ಒಂದಲ್ಲ. ಬಂದುಲೆ ದುಂಬಗ ನಮ್ಮ ಇನಾಮ ಪಟ್ಟಣ ಲೇಸಗು ದುಂಬ ಒಂದಲ್ಲ. ಬಂದುಲೆ ಕೊಂಡಾಟದ ಬಾಲೆ 2019 ಪಂತೊಡು ಪಾಲು ಪಡೆದು ಗೆಲ್ಮನದ ತೆಲಿಕೆ ತೆಲ್ಪಿನ ಜೋಕ್ಲೆಗೆ ಇನಾಮ ಪಟ್ಟಣ ಲೇಸಗು ನಮ್ಮ ಇತ್ತೆ ದುಂಬು ಒಂದಲ್ಲ. Ditya S Kotian, Naveen Raj Samanvita Sanmita. ಬಾಲ ಪ್ರತಿಭೆಗೆ ಇನಿತ ಈ ಸಭೆಟ್ ಶ್ರೀ ಗುರು ಯುವ ಅಭಿನಂದನಾ ಪತ್ರ ಪನ್ಪುನ ಮಾನಾದಿಗೆನು ಕೊರದು ನಮ್ಮ ಗೌರವ ಮನ್ಪರವಲ್ಲ. ಅಂಚನೆ ಇನಿತ ಬಾಲ ಪ್ರತಿಭೆ ಶ್ರೀಯುತ ತೀರ್ಥ ಪೂಜಾರಿ ಪೊಳಲಿ ಮೇರು ಮಾನಾದಿಗೆದ ಮನೆಟ್ ಬತ್ತದ ಕುರುಡು ಪಂದು ಭಿನ್ನಾಯ ಮಂತೊಂದುಲ್ಲ. ವಿದ್ಯೆ ಉದ್ಯೋಗ ಸಂಪರ್ಕ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ತೀರ್ಥ ಪೂಜಾರಿ ಪೊಳಲಿ ಅರಳುತ್ತಿರುವ ಬಾಲ ಪ್ರತಿಭೆಗೆ ಶ್ರೀ ಗುರು ಯುವ ಅಭಿನಂದನಾ ಪತ್ರ. ಪುಟಾಣಿ ವಿಜೆಯಾಗಿ ಪ್ರಸಿದ್ಧಿಯನ್ನು ಪಡೆದಿರುವ ಬಹುಮುಖ ಬಾಲ ಪ್ರತಿಭೆಯಾಗಿರುವ ತೀರ್ಥ ಪೂಜಾರಿ ಪೊಳಲಿಯವರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪೊಳಲಿ ಸಮೀಪದ ಪೊನ್ನೆಲದಲ್ಲಿ ಕೃಷ್ಣ ಹಾಗೂ ಪ್ರೇಮ ದಂಪತಿಗಳ ಸುಪುತ್ರಿಯಾಗಿ ಜನಿಸಿ 5ನೇ ತರಗತಿಯಲ್ಲಿ ವಿದ್ಯಾಭ್ಯಾಸ ನಡೆಸುತ್ತಿರುವ ಈಕೆ ತನ್ನ ತಂದೆ ತಾಯಿಗಳ ಪ್ರೋತ್ಸಾಹದಿಂದ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ದೇವಿಯ ಅನುಗ್ರಹದ ತೀರ್ಥ ಪ್ರಸಾದವೆಂಬಂತೆ ಅದ್ಭುತ ವಾಕ್ಚಾತುರ್ಯವನ್ನು ಮೈಗೂಡಿಸಿಕೊಂಡಿರುವ ಈ ಬಾಲೆ ತನ್ನ ಮಾತುಗಾರಿಕೆಯ ಕಲೆಯಿಂದ, ಕಾರ್ಯಕ್ರಮ ನಿರೂಪಣೆಯ ಶೈಲಿಯಿಂದ ಸರ್ವರ ಪ್ರಶಂಸೆಗೆ ಪಾತ್ರರಾಗಿರುವುದಲ್ಲದೆ, ಯಕ್ಷಗಾನ ಮತ್ತು ನೃತ್ಯದಲ್ಲಿ ಆಸಕ್ತಿಯನ್ನು ಬೆಳೆಸಿಕೊಂಡು ಬಾಲ ಕಲಾವಿದೆಯಾಗಿ ಪನೋಡಾ ಬೊಡ್ಚ ತುಳು ಚಿತ್ರದಲ್ಲಿ ಮತ್ತು ಸರಕಾರಿ ಶಾಲೆ ಕರಂಬಾರು ಇದರಲ್ಲಿ ಅಮೋಘವಾಗಿ ಅಭಿನಯಿಸಿ ತನ್ನಲ್ಲಿರುವ ಕಲಾ ಪ್ರತಿಭೆಯನ್ನು ಅನಾವರಣಗೊಳಿಸಿದ್ದಾರೆ. ತುಳುವ ಕುವರಿ, ಕರ್ನಾಟಕ ಸೌರಭ ರತ್ನರಾಜ ಪ್ರಶಸ್ತಿ ಬಿರುದನ್ನು ಪಡೆದಿರುವ ಈ ಪ್ರತಿಭೆ ಅಭಿಮತ ವಾಹಿನಿಯಲ್ಲಿ ತನ್ನ ನಿರರ್ಗಳವಾದ ಮಾತಿನಿಂದ ಕಾರ್ಯಕ್ರಮವನ್ನು ನಡೆಸಿಕೊಡುತ್ತಿದ್ದು, ಎಳೆಯ ಪ್ರಾಯದಲ್ಲೇ ತನ್ನ ಉಜ್ವಲ ಭವಿಷ್ಯಕ್ಕೆ ಸುಂದರ ಸ್ಪರ್ಶವನ್ನು ನೀಡುತ್ತಿರುವ ಈಕೆಯ ಅದ್ಭುತ ಪ್ರತಿಭೆಯನ್ನು ಗುರುತಿಸಿ ಚಿಗುರುತ್ತಿರುವ ಈಕೆಯ ಪ್ರತಿಭೆ ಮುಂದಕ್ಕೆ ಹೆಮ್ಮರವಾಗಿ ಬೆಳೆಯಲಿ ಎಂದು ಆಶೀರ್ವದಿಸುತ್ತಾ ಮಕ್ಕಳ ದಿನಾಚರಣೆಯ ಈ ಸಂದರ್ಭದಲ್ಲಿ ಅರಳುತ್ತಿರುವ ಬಾಲ ಪ್ರತಿಭೆಗೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕವು ಶ್ರೀ ಗುರು ಯುವ ಅಭಿನಂದನಾ ಪತ್ರವನ್ನು ನೀಡಿ ಪ್ರೋತ್ಸಾಹಿಸಲು ಅತೀವ ಸಂತಸವನ್ನು ವ್ಯಕ್ತಪಡಿಸುತ್ತಿದೆ. ಕಣೆ ಇನಿ ಮಕ್ಕಳ ದಿನಾಚರಣೆ, ಮಕ್ಕಳ ದಿನಾಚರಣೆ ದಾಯಿ ಆಚರಣೆ ಮಾಡ್ಬೋದು. ಅವ್ರ ದಾಯಿ ಪಂಡ ನಮಕ್ ಮಾತುಗಳಿಗೆ ಗೊತ್ತೋದು. ಹೌದಾದ ಪಂಡ ನಮ್ಮ ದೇಶದ ಸುರೂಪ ಪ್ರಧಾನಮಂತ್ರಿ ಆಯ್ನ ಜವಾಹರ್ಲಾಲ್ ನೆಹರು ಮೇರ್ನ ಪುಟ್ಟದಿನ ದಿನ ಇನಿ. ಅಂಚಾದ ಅರ್ನ ಪುಟ್ಟದಿನ ದಿನಕ್ಕ ಮಕ್ಕಳ ದಿನಾಚರಣೆ ಆಚರಣೆ ಮಾಡ್ಪ. ಅರ್ನ ಪುಟ್ಟದಿನ ದಿನಕ್ಕ ಮಕ್ಕಳ ದಿನಾಚರಣೆ ದಾಯಿ ಆಚರಣೆ ಮಾಡ್ಪ ಪಂಡ ಅರೆಗ ಜೋಕುಲ್ ಪಣ ಮಸ್ತ್ ಇಷ್ಟಗೆ. ಅಂಚ ಜೋಕುಲ್ ಪಣ ಮಸ್ತ್ ಇಷ್ಟಗೆ. ಅಂಚ ಜೋಕುಲು ಅದೇನ್ ಪ್ರೀತಿಡಲೆ ತಂದಿತ್ತರಿಗೆ ಚಾಚಾ ಪಂಡದು. ಆ ಚಾಚನ ಪುಟ್ಟದಿನ ದಿನನೇ ಇನಿ ಮಕ್ಕಳ ದಿನಾಚರಣೆ. ದೇಶದ ಮೂಲ ಮೂಲ ಮಕ್ಕಳ ದಿನಾಚರಣೆ ಬಾರಿ ಗೌರವ ಬದ್ದರು ಆಚರಣೆ ಮಾಡ್ಕೊಂಡಿಲ್ಲರು. ಮೂಲ ನಮ್ಮ ಕೋಲ ಘಟಕದ್ಲ ಬಾರಿ ಪೊಲಕಂಟಡು ಗೌರವ ಗದ್ದರು ಆಚರಣೆ ಮಾಡ್ಕೊಂಡಿಲ್ಲರು ಪನ್ನಂಗ ಬನ್ನಗನೆ ಗೊತ್ತಾಡು. ಇನಿ ಫೋಟೋ ಕಾಂಪಿಟೇಷನ್ ಅಂಚಾದ ಆ ಫೋಟೋ ಕಾಂಪಿಟೇಷನ್ಗೆ ಇನಿ ಯಾನ್ ಬಣ್ಣಗ ಚೂರು ಬೋಲ್ಪಿತ್ತಡು. ಅಂಚ ಎಂಕ ಬಣ್ಣ ಆ ಬೋಲ್ಪುಡು ಎಂಕ ನಕ್ಷತ್ರ ತೋಜಡು. ಎಂಚ ಗೊತ್ತಲ್ಲ ಶಾಖ ಆರ ಶಾಖ ಆಡ್ಚಿ ಇನಿ ಫೋಟೋ ಕಾಂಪಿಟೇಷನ್ ಉಂಡು. ಐತ ಕಿನ್ನ ಕಿನ್ನ ಜೋಕುಲ್ನ ಸಂಭ್ರಮ ಸಡಗರ ಆ ಖುಷಿ ಅಕಲ ಮೋನಿರ್ತದೆ. ಅಂಚ ಅಕಲಿನ್ ತೂನಗ ಎಂಕ ನಕ್ಷತ್ರ ತೂನ ಕಾಂಡ್. ಇನಿ photo competition the prize distribution day. ಅಂಚಾದ ಪ್ರೈಸ್ ತಿಕ್ಕುನು ಕಾಡಿ ಮೂಜೆ ಜನಕ್ಕೆ ಫಸ್ಟ್ ಸೆಕೆಂಡ್ ಅಂಡ್ ಥರ್ಡ್. ಅಂಚಾದ ಏರ್ ಮಾತ ಪಾರ್ಟಿಸಿಪೇಟ್ ಮಾಡಿದಾರ ಅಕ್ಕಲ್ಲ ಮಾತ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಜೋಕುಲೆಲ್ಲ ಓಡಾಡ್ದೋರಿ ಓಡಾಡ್ದೋರಿ ಫೋಟೋ ಅದ್ಭುತ ಅದ್ಭುತವಾಗಿತ್ತು. ಅಂಚಾದ ಎಂಕಲ ಜೋಕರು ಪೊರ್ಲತ್ತು ಎಂಕಲ ಜೋಕರಿಗೆ ಆ ಪ್ರೈಸ್ ತಿಕ್ಕುನ ಬಾಗೇಜಿ ಪಣದ ಏರ್ಲ ಎನ್ನಾರ್ಚಿ ದಾಂಡ್ ಪಂಡ ಯಾನ ಒಂದ್ಸಲ ಒಂಜಿ ಸನ್ಮಾನದ ಸೀಟುಡು ಒರಿ ಸ್ಪೋರ್ಟ್ಸ್ ಮ್ಯಾನ್ ಕೊಂಡಿಪ್ಪು. ಆ ಸ್ಪೋರ್ಟ್ಸ್ ಮ್ಯಾನ್ ಆಯ್ನ ಸನ್ಮಾನದ ಪತ್ತಡು ಆಯ್ ರಾಜ್ಯ ಮಟ್ಟಕ್ಕೆ ಪೋತೆ ರಾಷ್ಟ್ರ ಮಟ್ಟಕ್ಕೆ ಪೋತೆ ಐದು ವಿನ್ನಾಟ ನೆಟ್ಟು ವಿನ್ನಾಟ ಮಟ್ಟ ಇತ್ತಡುಗೆ. ಅಂಚಾದ ಆಯೆ ಐಕ್ ದುಂಬು ಆಯ್ ಓ ಮಾತ ಸೋತುದು ಓ ಮಾತ ಪಿರಪೂರ್ದೆಂದ ಆ ಸನ್ಮಾನದ ಪತ್ತಡು ಉಪ್ಪುಜಿ. ಆ ಸನ್ಮಾನ ಪತ್ರ ಅವು ಓಲ್ ಮಾತ ಸೋತುದೆ ಓಲ್ ಮಾತ ಪಿರಪೂರ್ದೆ ಪಣದ ಏರೆಗ್ಲ ಗೊತ್ತುಜಿ ಆಯ್ಗ್ ಒರಿಯೇ ಗೊತ್ತುಂಡು. ಅಂಚಾದ ಬಂದಲ ನಿಕ್ಕಳ ಕೈ ತುಪ್ಪುನು ಅವು ಬೆಲೆ ಕಟ್ಟರ ಬಂದಿನ ಮುತ್ತು ರತ್ನ ವಜ್ರ ಮಾಣಿಕ್ಯ ನಿಕ್ಕಲ ಕೈ ತುಪ್ಪುನು. ಬೊಕ್ಕ ನಿಕ್ಕಲ ಕೈ ತುಪ್ಪುನು ಅವು ಮಣ್ಣದ ಒಂಜಿ ಮಣ್ಣದ ಮುದ್ದೆ. ಆ ಮಣ್ಣದ ಮುದ್ದೆನ ಪಪ್ಪಮ್ಮ ಒಂಜಿ ಶೇಪ್ ಮಲ್ತಂಡ ಅಂಚನೆ ಅಂಚನೆ ನಿಕ್ಕಲ ಜೋಕುಲ್ ಬೆಳಪೋರು. ನಿಕ್ಕಲ ಜೋಕುಲನ ನಿಕ್ಕಲು ಕಲ್ಪನೆ ಚಾಲ ಮಲ್ಪಡ ಆಪುಡು. ನಿಕ್ಕಲ ಜೋಕುಲನ ನಿಕ್ಕಲು ಅಬ್ದುಲ್ ಕಲಾಂ ಮಲ್ಪಡ ಅವಳ ಆಪುಡು. ಐಕ್ ಮಾತೆಕಲ ಬೋಡುತ್ತೀನಿ ಮನಸ್ಸು ಗುರಿ ಸಾಧನೆ ಅವು ಇನಿ ಯುವ ಯುವವಾಹಿನಿ ಕೊಲ್ಯ ಘಟಕ ಮಕ್ಕಳ ದಿನಾಚರಣೆಯ ಪ್ರಯುಕ್ತ ಮಲ್ಪುನ ಕೊಂಡಾಟದ ಬಾಲ 2019 ಈ ಒಂಜಿ ಸಂಘಟನೆಗೆ ಕೊಂಚಿ ಎಂಕ್ ಬನ್ನದನೆ ಮಸ್ತ್ ಖುಷಿ ಆಂಡ್. ಬಲೆ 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 ಇಂದು ಲೆಪ್ಪುನೆ ಎಂಕ್ ಮಸ್ತ್ ಖುಷಿ ಆಂಡ್. ಅಂಚನೆ ಮಕ್ಕಳು ಮಾತ ತೋನಗ ಎಂಕ್ ಒಂಜಿ ಎಲ್ಯ ಕತೆ ನೆನಪಾಪುಂಡು. ಒಂದ್ ಸಲ ಒಂಜಿ ದೀಪ ಜೋರ್ ಪೊತೊಂದುಪ್ಪುಂಡು. ಅಪಗ ಇತ್ತೆ ಬತ್ತ ಪನ್ಪುಣಿಗೆ ಏ ಒಂದು ಎಣ್ಣೆರ್ದಿ ಆ ದೀಪ ಪೊತ್ತೊಡು ಅಂದ್ ಪನ್ಪುಣಿಗೆ. ಅಪಗ ಇತ್ತೆ ತೂ ಪನ್ಪುಣಿಗೆ ಏ ನಿನ್ನೆರ್ದ್ ಆತುಂಡ್ಯ ಅವು ಎಣ್ಣೆರ್ದ್ ಮಾತ್ರ ಸಾಧ್ಯ ಅಂದ್ ತೂ ಪನ್ಪುಣಿಗೆ. ಅಪಗ ಇತ್ತೆ ಎಣ್ಣೆ ಪನ್ಪುಣಿಗೆ ಎಣ್ಣೆ ಇತ್ತಂಡ ಮಾತ್ರ ದೀಪ ಪೊತ್ತರ ಸಾಧ್ಯ ಅಂದ್ ಪನ್ಪುಣಿಗೆ. ಅಪಗ ಇತ್ತೆ ದೀಪ ಪನ್ಪುಣಿಗೆ ದೀಪ ಇತ್ತಂಡ ಮಾತ್ರ ದೀಪ ಪೊತ್ತರ ನಿಕ್ಕಲೆ ದಾದಾಂಡೊಂದು ದೀಪ ಪನ್ಪುಣಿಗೆ. ಅಪಗ ಇತ್ತೆ ಗಾಳಿ ತೈತೊಂದು ಪನ್ಪುಣಿಗೆ ಯಾನ್ ಮನೆ ಗಾಳಿ ಬೀಸಂಡ ದೀಪ ತಿಪ್ಪುಡು, ಯಾನ್ ಮನೆ ಗಾಳಿ ಬೀಸಂಡ ದೀಪ ಪೊರ್ಲುಡು ಅರಳೋ ಬಪ್ಪುಡು ಪನ್ಪುಣಿಗೆ. ಅಂಚನೆ ಜೋರ್ ಗಾಳಿ ಅಪ್ಪನಿಗೆ ದೀಪ ತೀರ್ಥ ಬರೋಣಿಗೆ. ದೀಪ ಒಂಜಿ ಕಡೆ, ಬತ್ತಿ ಒಂಜಿ ಕಡೆ, ತೂ ಒಂಜಿ ಕಡೆ ಅಪ್ಪನಿಗೆ ಇತ್ತೆ ದಾದ ಅತ್ತ ಪನ್ಲೆ ಅಕ್ಕ ಮಾತಾಗ ತಿರ್ತದ ಒಂಜಿ ಪುರುದ ದೀಪ ಅದು. ಅಂಚನೆ ಈ ವಾಹಿನಿ ಕೊಲ್ಯ ಘಟಕ ಈ ಒಂಜಿ ಸಂಗಲ ಒಂಜಿ ಒಗ್ಗಟ್ಟಿಡಿತದ ಒಂಜಿ ಪುರುದ ದೀಪ ಅದು ಇಡೀ ತುಳುನಾಡಿಗೆ ಬೆಳಕಾಡು ಪಣದ ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ನಟ್ಟೊಂದಿಲ್ಲ. ಎಂಕ ಈ ಒಂಜಿ ಈ ವಾಹಿನಿ ಕೊಲ್ಲ ಕೈಯ ಕೊಲ್ಲ ಘಟಕದ ಈ ಒಂಜಿ ಪಲಕಂಡದ ಲೇಸುಗ ಬಿನ್ನೆದ್ಯಾದ ಈ ದಿನ ಈ ವಾಹಿನಿ ಕೊಲ್ಯ ಘಟಕದ ಸಂಘ thank you so much ಪಂಡ ಇಷ್ಟ ಮಾಡ್ತೇನೆ. ಮೊದಲುಡೆ ನಮ್ಮ ದೊಮ್ಮದ ಇತ್ತಂಡು ಈ ಬಾಲೆ ಕೇವಲ ಪೊಳಲಿ ಕ್ಷೇತ್ರದ ತೀರ್ಥಾತ್ ಇಂದು ನಾಡೊರ್ಮೆ ನಮ್ಮ ಇಡೀ ಸಮಾಜದ ಒಂಜಿ ತೀರ್ಥ ರೂಪಡ್ ನಮಕ್ ದಿಕ್ಕದನ್ನು ಮೇರ್ನ ನನ ಮೇರ್ನ ಪುಗಾರ್ತೆ ನನಲ ದುಂಬಾಗಿ ಈ ಸಮಾಜಡ್ ಒಂಜಿ ಎಡ್ಡೆ ರೀತಿದ ಆವಡ ಪಂದು ಕೇನೊಂದು ಇನ್ನಿತ ಗೌರವದ ಮಾನಾದಿಗೆ ಜೊತೊಂದು ಎಡ್ಡೆ ಪುದರಡ್ಡ ಪಾತೆರ ಪನ್ನ ಕುಮಾರಿ ತೀರ್ಥ ಪೂಜಾರಿ ಪೊಳಲಿ ಮೇರೆಗೆ ಸೊಲ್ಮೆ ಕೊರ್ದು ಗೌರವ ಮನ್ಪೊಡು ಪಂದು ಕೇನೊಂದುಂಡು. ಪುಟ್ಟ ಪುಟ್ಟ ಜೋಕುಲ್ನ ನಮ್ಮ ಇತ್ತೆ ಬಾಲ ಪ್ರತಿಭೆ ಏನಂಚಿನ ತೀರ್ಥ ಪೂಜಾರಿ ಪಂಡೇರು ಒಂಜಿ ನಕ್ಷತ್ರ ತೂಲೆಕಾಂಡ್. ನಿಜವಾದ್ಲ ಆ ಒಂಜಿ ನಕ್ಷತ್ರ ನಮ್ಮ ಈ ಯುವ ಈ ಬಿಲ್ಲವ ಸೇವಾ ಸಮಾಜದ ಈ ಈ ಸಭಾಂಗಣಡು ಶೈನಿಂಗ್ ಆವೊಂದುಂಡು. ಅವನು ತೂಪಿನ ನಿಜವಾದ್ಲ ಖುಷಿ ಆಪುಂಡು. ಆ ಒಂಜಿ ಪೊರ್ಲಕಂಠದ ಜೋಕುಲೆನ್ ನಮ್ಮ ಗುರುತಿಸಾನಗ ಮಾತಾಡಿದ ಒಂಜಿ ಐಟ್ ಖುಷಿ ಉಂಡು. ಆ ಒಂಜಿ ಸ್ಪರ್ಧೆ ಎಂಕುಲು ಲಾಸ್ಟ್ ಇಯರ್ ಶುರು ಮಾಡ್ದ ಅಂಚನೆ ಈ ವರ್ಷ ಇನ್ನು ಕಂಟಿನ್ಯೂ ಮಾಡ್ದ. ಈ ಸರಿ ಎಂಕ್ಲೆಗ್ ಮಸ್ತ್ ಎಲ್ಪ ಜೋಕುಲು ಸ್ಪರ್ಧೆಗೆ ಫೋಟೋ ಕಡಪಡ್ದು ಎಂಕ್ಲೆಗ್ ಒಂಜಿ ಖುಷಿ ಕೊಡ್ತಾರೆ ಪಂಡ ಎಂಕುಲು ನಿಜವಾದ ಕಷ್ಟ ಆತಿಜಿ, ಎಂಕ್ಲೆಗ್ ಒಂಜಿ ಖುಷಿ ಆಂಡ್. ನನಾತ್ ಜೋಕುಲು ಈ ಒಂಜಿ ಕಾರ್ಯಕ್ರಮದ ಭಾಗವಹಿಸೋಡು, ನಮ್ಮ ಅಪ್ಪ ಅಮ್ಮೆಲ ಐಕ್ ಸಪೋರ್ಟ್ ಮಲ್ಪೊಡು. ದಾಯೆ ಪಂಡ ಒಂದೊಂಜಿ ಕಾರ್ಯಕ್ರಮ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಎಂಕುಲು ಎನ್ನುವ. ಕೊಂಡಾಟದ ಬಾಲೆ 2019 ತೀರ್ಪುಗಾರನ ಕಣ್ಣ ದೇಕಿಗೆ ಐಸಿರದ ಪೊರ್ಲು ಕಂತದೆ. ಈ ವರ್ಷದ ಮೂಜಿನ ಇನಾಮು ಗೆಂದಿನ ಬಾಲೆ ಅಯಾನ್ಸ್ ಕೋಟ್ಯಾನ್ ಅವಿನಾಶ್ ಬೊಕ್ಕ ದೀಪಿಕಾ ದಂಪತಿಗಳ ಪುತ್ರ. ಜೋರಾದ ಮೂರು ಸೇರ್ನಕ್ಲ ಜೋರಾದ ತಾಟಿದ ಹೊರಟು ಅಕ್ಲಿನ ಮಿತ್ತ ಚಾವಡಿಗೆ ಎತ್ಕೊಂಡು ಬಂದು ಕೇನೊಂದಲ್ಲ. ಮೂಜಿನ ಇನಾಮು ಅಯಾನ್ಸ್ ಕೋಟ್ಯಾನ್ ಅವಿನಾಶ್ ಬೊಕ್ಕ ದೀಪಿಕಾ ದಂಪತಿಗಳ. ಅಂಚನೆ ಕೊಂಡಾಟದ ಬಾಲೆ 2013 ನೇತ ರಡ್ಡನೆ ಬಹುಮಾನ ಪಡೆಯಿನ ಬಾಲೆ ಸಣ್ಣ ಜಗನ್ ಬೊಕ್ಕ ತ್ರಿವೇಣಿ. ರಡ್ಡನೆ ಬಹುಮಾನ ಕೊಂಡಾಟದ ಬಾಲೆ 2013 ನೇತ ರಡ್ಡನೆ ಬಹುಮಾನ. ಈ ಸಭೆ ಕಾತರಾಡು ಕಾಪೊಂದು ಪುನಃ ಒಂಜನೆ ಬಹುಮಾನ ಪಡೆತಿನ ಬಾಲೆ ಕೊಂಡಾಟದ ಬಾಲೆ 2014 ನೇತ ವಿನ್ನರ್ಸ್ ಒಂಜನೆ ಬಹುಮಾನ ಪಡೆದಿನ ಬಾಲೆ ಜಾಗೃತ್ ಶಶಿರಾಜ್ ಸನ್ನಾಪ್ ಶಶಿರಾಜ್ ಬೊಕ್ಕ ತೃಪ್ತಿ ಎಸ್ ದಂಪತಿ ಮೇಖಲಾ ಪುತ್ರ ಜಾಗೃತ್ ಶಶಿರಾಜ್. ಸಭೆ ಟಿತ್ತಿನ ಪೂರಾ ಬಿನ್ನೆಲ್ಲ ಒಟ್ಟು ಸೇರಲು. ಕೊಂಡಾಟದ ಬಾಲರ ಈ ಸಭೆಟ್ ಲೇಸರು ಮಲ್ಲ ಬೆನ್ನೆರಾದ ಪಾಲ್ಪಡೆಯಿನ ಕೇಸರಿ ಮಾತೃಮಂಡಳಿ ಕುಂಪಲದ ಮಾನಾದಿಗೆ ಗುರ್ಗಾರ್ತಿ ಶ್ರೀಮತಿ ಜಯಲಕ್ಷ್ಮಿ ಮೊನಪ್ಪ ಪೂಜಾರಿ ಮೇರೆಗೆ ಉಡಲ್ ದಿಂಜಿ ಸೊಲ್ಮೆಲ್ ಸಂದಾಯಿತ ಬಂತಂದಿಲ್ಲ. ನಮ್ಮ ಇನಿತ ಕಾರ್ಯಕ್ರಮದ ಯುವ ನಿರೀಕ್ಷ ಕೇಂದ್ರ ಸಮಿತಿದ ಗುರ್ಕಾರರಾಯನ ಶ್ರೀ ನರೇಶ್ ಕುಮಾರ್ ಸಸೈತ್ಲು ನಮ್ಮೊಟ್ಟಿಗಿಲ್ಲೇರು ಅರೆಗ್ರ ಈ ಪೊರ್ತುಡು ಸೊಲ್ಮೆನ್ ಸಂದಾಯಿತ ಬಂತಂದಿಲ್ಲ. ಇನ್ನಿತ ಲೇಸಿಡ್ ಮಾನಾಧಿಕ ಪಡೆ ಸ್ವೀಕಾರ ಮಂತದ ಕಾರ್ಯಕ್ರಮದ ಪೊರ್ಲು ಕಂತಿನ ಬಾಲ ಪ್ರತಿಭೆ ತೀರ್ಥ ಪೂಜಾರಿ ಪೊಲಲಿ ಈಗ ಸೊಲ್ಮೆಲ್ ಸಂದಾಯಿತ ಬಂತಂದಿಲ್ಲ.